ಹೆಲೋ ಫ್ರೆಂಡ್ಸ್, ಮಾತೆರೆಕ್ಲ ಅನ್ನಪೂರ್ಣೆ ಕಿಚನ್ಗೆ ಸ್ವಾಗತ. ಇನಿ ನಮ್ಮ ತೌತೆಲ ಕುಡುಲ ಪಾಡ್ದು ಒಂಜಿ ಸಾರು ಮಲ್ಪುಕ. ಅವು ಎಂಚ ಮಲ್ಪುನು ಐಕ್ ದಾದ ಮಾತ ದೆತೊಂದೆ ಅಂದು ಪನ್ಪೆ. ಫಸ್ಟ್ ಅಮ್ಮುಲ್ತುಲೆ ಒಂಜಿ ತೋಪುಡು ಒಂಜಿ ಲೋಟೆ ಕುಡು ದೆತೊಂದೆ. ಅವೇನು ಕುಡು ನಿತೆ ನಮ್ಮ ಲಾಯಕ ಲುಂಬುಡು ಬೊಕ ಒಂಜಿ ತೌತೆ ದೆತೊಂದೆ. ಕುಡು ನಿತೆ ಕ್ಲೀನ್ ಲುಂಬುದು ತುಲೆ ಕೊಣತೆಯನು ಒಂಜಿ 3-4 ಸಲ ಲುಂಬಿಯೆ. ಉಂದೆನಿತ್ತೆ ನಮ್ಮ ಒಂಜಿ ಕುಕ್ಕರ್ಗೆ ಪಾಡ್ದು ಒಂಜಿ 4 ವಿಸಿಲ್ ದೆಪ್ಪೊಡು. ಒಂತೆ ನೀರು ಪಾಡ್ದು 4 ವಿಸಿಲ್ ದೆಪ್ಪೊಡು. ಬೊಕ್ಕ ನಮಕ್ ಐತ ನೀರು ಮಾತ್ರ ಬೋಡಾಯಿನಿ ಕುಡುತ್ತ ನೀರು ಬನ್ಪೆರ್. ದುಂಬುದ ಕಾಲೊಡು ದುಂಬು ಪೂರ ಹಳ್ಳಿಡು ಎರುಕುಲು ಪೂರ ಇಪ್ಪನಗ ಡೈಲಿ ಏರ್ನೆ ಕೃಷಿಕರ್ನ ಇಲ್ಲಡ್ಲ ಒಂಜಿ ಎರು ಇಪ್ಪೆದುಂಡು ಅಪಗ ಮಸ್ತ್ ಕುಡು ಬೇಯ್ಪವೆದಿರು. ಐತ ಸಾರು ತಿಕ್ಕಂಡ ಮಸ್ತ್ ಎಡ್ಡೆ ಹಾಪುಂಡು. ಇತ್ತೆ ನಮ್ಮ ಒಂದೇನು 4 ಸಿಟಿ ದೆತ್ತುಕೊಣಕ ತುಲೆ 4 ಸಿಟಿ ದೆಪ್ಪನಗ ಎಂಚ ಆಂಡ್ ಕುಡುತ್ತ ನೀರು. ಇತ್ತೆ ನಮ್ಮ ಒಂಜಿ ವಾಟಿಗೆ ಒಂದೇನು ಚೂರು ದೆತ್ತಿ ಒನ್ಗ ಅವು ಬೋಡು ಬೊಕ ದಾಯಗಂದ ಪನ್ಪೆ ಒಂಜಿ ವಾಟಿಡು ದೆತ್ತಿ ಒನ್ಗ ಬೊಕ ಒಂದು ಐತ ನೀರನ್ನು ಕುಡುತ್ತ ನೀರನ್ನು ಒಂಜಿ ಬಿಸಲೆಗೆ ಅರ್ಪುಗ ತುಲೆ ಖಾಲಿ ನಮಕ್ ಕುಡುತ್ತ ನೀರು ಅಂಚ ಒಂತೆ ಕುಡು ಬೂರ್ನಲ ತೊಂದರೆ ಇಜ್ಜಿ ಶೋಕ್ ಹಾಪುಂಡು ಪೂರ ಕುಡು ಪಾಡೊಡ್ಚಿ ಒಂತೆ ಅವು ತುಲೆ ಐತ ನೀರು ಪೂರ ಪಾಡಿ ಅವು ಕುಡು ಪಾಡ್ಯರಿಜ್ಜಿ ಅವು ಬೊಡ್ಚಿ ನಮಕ್. ಇತ್ತೆ ನಮ್ಮ ಒಂದು ಕುಡುನು ಒಂಜಿ ಚೌಂಟು ಕುಡು ಕೂಡ ಐಕ್ ಪಾಡಿಯೆ ಅವು ಬೊಡ್ಚಿಂದ ನಮ್ಮ ಕುಡು ದಕ್ಕೊಡುಂದಲೆಜ್ಜಿ ಅವೇನು ನಮ್ಮ ತಾರೈ ಪುರ ಪಾಡ್ದು ತಿನ್ನುಲಿ ತುಲೆ ಇತ್ತೆ ನೆಕ್ಕೆನ ಒಂಜಿ ತುಂಡು ಪುಳಿ ಪಾಡಿಯೆ. ಬೊಕ ನೆಕ್ಸ್ಟ್ ಟೊಮೆಟೊನ ಕಟ್ ಮಲ್ತು ದಿವೊಂದೆ ಮೂಜಿ ಅವೆಲ್ಲ ಪಾಡಿಯ ಇಕ್ಕೆ. ಉಪ್ಪು ಒಂಜಿ 2 ಸ್ಪೂನು ಪಾಡಿಯ ಇತ್ತೆ. ಬೊಕ್ಕ ಬೋಡಾಂಡ ನಮ್ಮ ಪಾಡುನ್ಗ ಇತ್ತೆ ನಮ್ಮ ಮುಂದೇನು ಕೊದ್ದೆರೆ ದೀಕ ಒಂದು ಕುಡುತ್ತ ನೀರಡೆ ಕೊದ್ದೋಡು ಐತ ನೀರಡೆ ಕೊದ್ದೋಡು ಒಂದು ಕೊದ್ದೆಡು ಆತ್ನೆಟ ನಮ್ಮ ತೌತೆನು ಮೂರ್ಗ ತುಲೆ ತೌತೆನು ಕಟ್ ಮಲ್ತದ ಐತ ಮದ್ಯೋಡು ಬೊಂಡು ದೆತ್ತದೆ ಅವು ಕೈಪೆ ಇತ್ತಂಡ ಅಂದು ಅಂಚ ಶೋಕ್ ಕ್ಲೀನ್ ದೆಕ್ಕದು ಕೊಣತ್ತೆ ಒಂಜಿ 3-4 ಸಲ. ಕೆಲವು ಚೀಪ್ ಎಪ್ಪುಂಡು ಬೊಂಡು ಕೆಲವು ಕೈಪೆ ಎಪ್ಪುಂಡು. ಒಂದು ಮಸ್ತ್ ಮಲ್ಲ ಮೂರ್ನ ಬೊಡ್ಚೆ ತೌತೆನು ಎಲ್ಯ ಪೀಸೆ ಮೂರ್ಲೆ ತುಲೆ ಈತ ಎಲ್ಯ ಪೀಸ್ ಮೂರ್ಂಡ ಯಾರುಡು ಇತ್ತೆ ನಮ್ಮ ಪೂರಾ ತೌತೆನ್ಲ ಮೂರುನ್ಗ. ಒಂದು ಕುಡುತ್ತ ಸಾರು ಖುಷಿ ಆಪುಂಡು ಒನಿಯರೆ ಪುಲ್ಪೆನ ಆಪುಂಡು ಒಂಜಿ ದುಂಬುದ ರೆಸಿಪಿ ಒಂದು ದುಂಬುದ ನಮ್ಮ ತುಲೆ ಈತ್ ತಿಲ್ಪು ಮೂರ್ನಾಂಡ್ ಫಸ್ಟ್ಗೆ ಹಳ್ಳಿಡು ಪೂರ ಒಂದು ಬೆನ್ನಿ ಪಂಡ ಕೇಯುತ್ತ ಪೂರ ಬೇಲೆ ಇಪ್ಪನಗ ಅಲ್ಪ ಎರು ಇಪ್ಪೆದನೆ ತುಲೆ ಇಂಚನೆ ಪೂರ ಮೂರ್ದು ನಮ್ಮ ದಿವನ್ಗ ಅಪಗ ಎರ್ಲೆಗ್ ನಮ್ಮ ವರ್ಷಗ್ ವರ ಒಂತೆ ಟೈಮ್ ಕುಡು ಬೇಯ್ಪದು ಅವೇನ ಗುದ್ದುದು ಕೊರ್ಪೆದೆರು. ಆ ಟೈಮ್ಡ್ ನಮಕ್ ಐತ ಸಾರು ನೀರು ತಿಕ್ಕಂಡ ಏಪಲ ಕುಡುತ್ತ ಸಾರು ಮಲ್ಪೆದ್ರು ಐತ ಮಾತ್ರ ಭಾರಿ ಶೋಕ್ ಆಪೆದುಂಡು ತುಲೆ ಈತ್ ಮಲ್ಲ ಕಟ್ ಮಲ್ತಿಂಡ ಆಂಡ್ ನಮ್ಮ ಐತೆ ಒಂಜಿ ಮಿಕ್ಸಿ ಜಾರ್ಗ್ ಒಂತೆ ತಾರೈ ಯಾನ್ ಒಂಜಿ ಬೌಲ್ ತಾರೈ ದೆತೊಂದೆ ಐಕೀತೆ ಅನ್ನು ಚೂರು ಜೀರಿಗೆ ತುಲೆ ಫ್ರೆಂಡ್ಸ್ ಯಾನ್ ಮೂಲು ಒವ್ವೇ ರೀತಿ ಪೊತ್ಪೊಂದಿಜ್ಜಿ ಒಂದೇನು ಫ್ರೈ ಮಲ್ತೊಂದಿಜ್ಜಿ ಜೀರಿಗೆ ಪಜ್ಜಿ ಪಾಡಿಯೆ ಒಂಜಿ ಚೂರು ಮೆತ್ತೆ ಕೈಟ್ ಒಂಜಿ ಚೂರು ಮೆತ್ತೆ ಬೊಕ ತುಲೆ ನಿಕುಲು ಜೀರಿಗೆ ಏತ್ 1 ಸ್ಪೂನ್ ಪಾಂಡ ಕೊತ್ತಂಬರಿ 2 ಸ್ಪೂನು ಬೊಕ ತುಲೆ ಯಾನ್ ಮೂಲು ಮುಂಚಿನ ಪಜ್ಜಿ ಮುಂಚಿ ಅವೆನೆ ಲುಂಬುದು ಪಾಡಿಯ ಖಾರ ಎತ್ತು ಬೋಡು ಆತು. ಯಾನ್ ನಿಕ್ಲೆ ಗೊತ್ತೇ ಉಂಡು ಯಾನ್ ಮುಂಚಿದ ತೊಟ್ಟು ದೆಪ್ಪುಜಿ ಮುಂಚಿದ ತೊಟ್ಟು ದೆಪ್ಪೊಡುಂದು ಆಲೆಜಿ ಯಾನ್ ಅವೇನು ಕ್ಲೀನ್ ಮಲ್ತು ದೆಕ್ಕದು ಕೊಣತ್ತೆ. ಇತ್ತೆ ನಮ್ಮ ನೀರು ಪಾಡ್ದು ಕಡೆಕ್ಕ ಮುಂಚಿದ ತೊಟ್ಟು ದೆತ್ತುಜಿಂಡ ದಾಲ ಆಪುಜಿ ಐಟೊಂಜಿ ವಿಟಮಿನ್ ಇಪ್ಪುಂಡು ಆತೆ ತುಲೆ ಯಾನ್ ಉಂದೇನು ಕುಡುನೆ ಕಡೆ ಒಂಜಿ ವಾಟರ್ ದೆತ್ತಿದಿತ್ತೆ ಉಂದೇನಿತ್ತೆ ನಮ್ಮ ಈ ಅವು ಕಡೆಯಿನೈಕೆ ಪಾಡ್ದು ಕೂಡ ಒಂಜಿ ಸಣ್ಣ ಕಡೆಯುಗ ತುಲೆ ಇತ್ತೆ ಕಡೆದು ಕೊಣಪೆ. ಇಂಚಿನ ನಮ್ಮ ಒಂದು ಟೊಮೆಟೊ ಪಾಡ್ದಿತ್ತ ಅವು ಬೇಯ್ತುಂಡು ಕೊದ್ದಿಯೊಂದುಂಡು ಇತ್ತೆ ನಮ್ಮ ತೌತೆ 3 ದಿನ ಎಲ್ಲ ಐಕೆ ಪಾಡ್ದು ಮಿಕ್ಸ್ ಮಲ್ತದು ಐಟೆ ಆ ಕುಡುತ್ತ ನೀರಿಡೆ ಅವು ಬೇಯೋಡು ಬೇತೆ ನೀರು ಪಾಡೋಡೊಂದು ಇಜ್ಜಿ ಆತೆ ನೀರು ಯಾವುಂಡು ಅವೇನು ಬೇಯರೆ ಬುಡ್ಕ ತುಲೆ ಯಾನಿತ್ತೆ ಉನ್ನೆಲ್ಲ ಕಡೆದು ಕೊಣತ್ತೆ ಮಸಾಲ ಕುಡು ಪಾಡ್ದು ಸಣ್ಣಂಡು ಈತ ಸಣ್ಣಂಡ ಯಾರುಂಡು ಇದು ನಮ್ಮ ತುಲೆ ತೌತೆಲ್ಲ ಅಂಚಿಡು ಬೇಯ್ದಿಪ್ಪು ತೂಕ ತುಲೆ ತೌತೆಲ್ಲ ಬೇಯ್ತುಂಡು. ಈತ ನಮ್ಮ ಒಂದು ಅರೆಪ್ಪುನ ಪಾಡ್ಗಾಯ್ಕೆ ನಿಕ್ಲೆ ಏತು ದಪ್ಪ ಬುಡು ಆತು ಮಲ್ಪಲೆ ಕುಡುತ್ತ ಸಾರು ಪನ್ನ ಒಂತೆ ತಿಳಿ ಸಾರೇ ಶೋಕ್ ಆಪುಂಡು ಮಸ್ತ್ ದಪ್ಪ ಸಾರು ಎಡ್ಡೆ ಆಪುಜಿ ಕುಡುತ್ತ ಅಂಚ ನಿಕ್ಲು ಒಂತೆ ತೆಲ್ಪೆ ಮಲ್ಪಲೆ ಆ ಉರ್ಪೆಲ್ ನುಪ್ಪುಗು ಮಸ್ತ್ ಶೋಕ್ ಆಪುಂಡು
ಬೇತೆ ವೈಟ್ ರೈಸ್ಗೆಲ್ಲ ಶೋಕ್ ಆಪುಂಡು ಅಂಚತ್ತ ಆಂಡ ಉರ್ಪೆಲ್ ನುಪ್ಪುಗು ಮಸ್ತ್ ಶೋಕ್ ಆಪುಂಡು ಕಾಂಬಿನೇಷನ್. ತುಲೆ ಇತ್ತೆ ಒಂದು ಇಂಚನೆ ಕೊದ್ದೆಡು ನಮ್ಮ ಮುಚ್ಚಳ ಮುಚ್ಚಿದು ಕೊದ್ದೆರೆ ಬುಡ್ಕ ಒಂಜಿ 1/4 ಗಂಟೆಡು ಅವು ಕೊದ್ದುಂಡು ದಾಯಪಂಡ ನಮ್ಮ ತೌತೆ ಆಲ್ರೆಡಿ ಬೇಯ್ತದುಂಡು. ಖಾಲಿ ಸಾರು ಕೊದ್ದಿನ್ನಾಂಡು ಒಂಜಿ 10 ನಿಮಿಷ ಕೊದ್ದ್ಯಾಡು ಶೋಕು ಕ್ಲೀನ್ ಕೊದ್ದ್ಯಾಡು. ತುಲೆ ಇತ್ತೆ ಕೊದ್ದಿಂಡು ನಮ್ಮ ಅರೆಪ್ಪು. ಇತ್ತೆ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪುಗ ನಮ್ಮ ಕಚ್ಪು ಆಂಡ್ ತೌತೆಲ್ಲ ಕುಡುತ್ತ ಸಾರ್ಲ. ಇತ್ತೆ ನಮ್ಮೊಂಜಿ ಒಗ್ಗರಣೆ ರೆಡಿ ಮಲ್ಪುಗ ಇತ್ತೆ ಮುಲಿಯಾನ್ ಗ್ಯಾಸ್ ಬೊತ್ತಾಯ ಇತ್ತೆ ಒಂಜಿ ಒಗ್ಗರಣೆ ರೆಡಿ ಮಲ್ಪುಗ. ತುಲೆ ಮುಲಿಯಾನ್ ತಾರೆದೆಣ್ಣೆ ಪಾಡ್ವೆ ದುಂಬು ಫಸ್ಟ್ ಪೂರ ಬೊಲ್ಲು ಕಲ್ಲಡ್ಲ ಪಾಡ್ವೆರು ಅವು ದಿಕ್ಕೆಲಿತ್ತಿನ ದಿಕ್ಕೆಲು ಪಾಡ್ದು ಬೊಲ್ಲು ಕಲ್ಲು ಪಾಡ್ದು ಅವೇನೊಂದು ಮಲ್ತೆಲ್ಲ ಪಾಡ್ವೆರು. ಆಮೇಲೆ ಬೊಲ್ಲು ಕಲ್ಲು ಯೂಸ್ ಮಲ್ತೊಂದಿಜ್ಜಿ ಯಾನ್ ಕಾಲೆ ಡೈರೆಕ್ಟ್ ಒಗ್ಗರಣೆ ಪಾಡೊಂದಿಲ್ಲ. ತುಲೆ ಯಾನ್ ಬೆಳ್ಳುಳ್ಳಿ ಒಂಜಿ ಮುಂಚಿ ಬೊಕ ಬೇರ್ ಸೊಪ್ಪು ದೆತ್ತೊಂದೆ ಐತಿಟ್ಟು ಸಾಸಿವೆ ಈತು ಬೋಡು ಒಗ್ಗರಣೆಗೆ ನಮಕ್. ಇತ್ತೆ ಫಸ್ಟ್ ಎಣ್ಣೆ ಬೆಚ್ಚಾಂಡ್ ನಮ್ಮ ಬೆಳ್ಳುಳ್ಳಿ ಪಾಡ್ಗ. ತುಲೆ ಬೆಳ್ಳುಳ್ಳಿ ಕಾಯಿ ಬೊಕ್ಕ ನಮ್ಮ ಒಂದು ಸಾಸಿವೆ ಪಾಡೋಡು. ನಿಕ್ಲೆ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿನ ನಿಕ್ಲೆ ಪೂರಗ್ಲಿಗ್ಲ ತುಂಬ ಧನ್ಯವಾದ. ಎನ್ನ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಖಂಡಿತ ಒಂಜಿ ಲೈಕ್ ಕೊರ್ದು ಕಮೆಂಟ್ ಮಲ್ಪರೆ ಮರಪೊಡ್ಚಿ. ತುಲೆ ಇತ್ತೆ ನಮ್ಮೊಂದು ಬೆಳ್ಳುಳ್ಳಿ ಕಾಯಿಂಡು ಇತ್ತೆ ನಮ್ಮ ನೆಕ್ಸ್ಟ್ ನಿಕ್ ಬೆಳ್ಳುಳ್ಳಿ ಕಾಯಿನ ತುಲೆ ಒಂಚೂರು ಬ್ರೌನ್ ಆವೊಂದು ಬತ್ತುಂಡು. ಜಾಸ್ತಿ ಕರ್ಂಚುನ ಬುಡ್ಚಿ ಬೆಳ್ಳುಳ್ಳಿ ಕರ್ಂಚಿಂಡೆಲ್ಲ ಟೇಸ್ಟ್ ಆತ ಎಡ್ಡೆ ಆಪುಜಿ. ತುಲೆ ಇತ್ತೆ ನಮ್ಮ ನೆಕ್ಸ್ಟ್ ಸಾಸಿವೆನ ಪಾಡ್ಗ ಒಂದು ಬೆಳ್ಳುಳ್ಳಿ ಕಾಯಿಂಡು. ತುಲೆ ಸಾಸಿವೆ ಒಂಜಿ ಸ್ಪೂನ್ ದಾತು ಸಾಸಿವೆ ಚೂರು ಸ್ಪೂನ್ ಇಂಚ ಮಲ್ತನ ಸಾಸಿವೆ ಒಂದು ಆಪುಂಡು ಪುಡ ಉಂಡು. ಇದು ತುಲೆ ಸಾಸಿವೆ ಪುಡ ಒಂದುಂಡು. ಇತ್ತೆ ನಮ್ಮ ಒಂಜಿ ಮುಂಚಿನ ಕಟ್ ಮಲ್ತು ಪಾಡ್ಗ ಕೆಂಪು ಮುಂಚಿನ ಕಟ್ ಮಲ್ತು ಪಾಡಿ ಬೊಕ್ಕ ನಮ್ಮ ಫ್ಲೇಮ್ನ ಸ್ಲೋ ದೀಲೆ ಫಾಸ್ಟ್ ಬುಡ್ಚಿ. ಇತ್ತೆ ನಮ್ಮ ಬೇರ್ ಸೊಪ್ಪು ಪಾಡ್ಗ. ತುಲೆ ಬೇರ್ ಸೊಪ್ಪು ಪಾಡ್ದು ಒಂಜಿ ಚೂರು ಮಿಕ್ಸ್ ಮಲ್ತು ನಿಗಲೆ ಪರಿಮಳ ಬರ್ಪುಂಡು. ಇತ್ತೆ ಆ ಪರಿಮಳ ಬತ್ತಿನ ಟೈಮ್ ನಿಗಲು ಗ್ಯಾಸ್ ಬಂದ್ ಮಲ್ಪಲೆ ದಯಪಂಡ ಬೇರ್ ಸೊಪ್ಪು ಜಾಸ್ತಿ ಕರ್ಚವನ್ ಬುಡ್ಚಿ. ತುಲೆ ಯಾನ್ ಅವೇನು ಮಿತ್ತದಿತ್ತಿ ಒಂದೆ. ತುಲೆ ಇತ್ತೆ ಯಾರೊಂದು ಆಂಡ್ ಬೇರ್ ಸೊಪ್ಪುದ ಕಲರ್ ಚೂರು ಚೇಂಜ್ ಆನಗನೆ ನಮ್ಮ ಬಂದ್ ಮಲ್ಪು ದಯಪಂಡ ಅವು ಎಣ್ಣೆ ಬೆಚ್ಚಪುಂಡು ಐಟೆ ಕಾಯಿಂಡು ಇಜ್ಜಿಂದ ಜಾಸ್ತಿ ಕಾಯಿಂಡು ಐತ ಸ್ಮೆಲ್ ಪೋಪುಂಡು. ಇತ್ತೆ ನಮ್ಮ ಮುಚ್ಚಳ ಎತ್ತದ ಐಕ್ ಒಗ್ಗರಣೆ ಪಾಡ್ಗ. ನಿಕ್ಲೆ ಗೊತ್ತುಂಡು ಒಗ್ಗರಣೆ ಪಂಡ ರಪ್ಪ ಮುಚ್ಚಳ ಮುಚ್ಚೋಡು ಇಜಿಂದ ಐತ ಒಗ್ಗರಣೆದ ಪರಿಮಳ ಪಿದೈ ಪೋಪುಂಡು. ತುಲೆ ಇತ್ತೆನ ಒಂತೆ ಪುರ್ತಾಯ್ ಬೊಕ ಮುಚ್ಚಳದ ಎತ್ತದು ಇತ್ತೆ ನಮ್ಮ ಸಾರನ್ನು ಮಿಕ್ಸ್ ಮಲ್ಪುಗ ತೌತೆಗ್. ತುಲೆ ಇಂಚ ನೀಟಾದ ಮಿಕ್ಸ್ ಮಲ್ಪಲೆ ಇತ್ತೆ ನಮ್ಮ ತೌತೆಲ ಕುಡುಲ ಸಾರು ತೌತೆಲ ಕುಡುತ್ತ ಸಾರಲ ರೆಡಿ ಆಂಡ್ ನನ್ನ ಒಣಸ್ ಮಲ್ಪುಲೆ. ಇತ್ತೆ ತುಲೆ ನಮ್ಮ ಒಂಜಿ ಪ್ಲೇಟಿಗೆ ಸರ್ವ್ ಮಲ್ತೊಂದುಲ್ಲೆ. ತುಂಬ ಸೂಪರ್ ಆಪುಂಡು ಖಂಡಿತ ವರ ಟ್ರೈ ಮಲ್ಪುಲೆ. ನಿಕ್ಲಿಗೆ ಖಂಡಿತ ಇಷ್ಟ ಆಪುಂಡು ಒಂದು ಸಾರು. ನಿಕ್ಲೆಗ್ ಈ ಎನ್ನ ವಿಡಿಯೋ ಇಷ್ಟ ಅಂಡ ಖಂಡಿತ ಒಂಜಿ ಲೈಕ್ ಮಲ್ಪರೆ ಮರಪುಡ್ಚಿ ಅಂಚನೆ ಕಮೆಂಟ್ ಮಲ್ತದ್ಲ ಪನ್ಲೆ. ನಿಕ್ಲೆ ಪೂರಕ್ಲೆಗ್ಲ ತುಂಬ ಥ್ಯಾಂಕ್ ಯು.